ಹಲೋ ಫ್ರೆಂಡ್ಸ್ ಎಂಚೊಲ್ಲರು ಮಾತ್ರೆ ನಮಸ್ಕಾರ. ಒಂದು ನಮ್ಮ ಗಂಜಿ ವನಸ್ತ ಕ್ಯಾಂಟೀನ್ ಒಂಜಿ 2-3 ತಿಂಗಳಾಂಡು ಓಪನ್ ಆದ್. ಒಂದು ಸರ್ಕಿಟ್ ಹೌಸ್ ತಲ್ಪ ಇತ್ತುಂಡು ಗಂಜಿ ವನಸ್ ಪಂಡ ಕರಾವಳಿಡ್ ಪುದಾರ್ ಪೋಯಿನ ಮಂಜುನಾಥ್ ಕ್ಯಾಂಟೀನ್ ಇಂದು ಇತ್ತೆ ನಮ್ಮ ಸೆಲ್ ಪೆಟ್ರೋಲ್ ಪಂಪ್ ದಲ್ಪೊಲ್ಲ ಕೇಪಿಡ್ ದಲ್ಪ ಸೀದಾ ಸರ್ತ ಬತ್ತನ ಪೆಟ್ರೋಲ್ ಪಂಪ್ ದಲ್ಪ ತಿಕ್ಕೊಂಡು ಒಂದು ಕೆಲವು ಚಾನಲ್ ದಾಖಲು ಬತ್ತಿತ್ತೇರು. ಇಂಡಿಯನ್ ಎಕ್ಸ್ಪ್ರೆಸ್ ನ್ಯೂಸ್ ಚಾನಲ್ ಬತ್ತಿತ್ತುಂಡು ಬೊಕ್ಕ ಕರಾವಳಿಯಲ್ಲಿಟ್ಟು ಬತ್ತಿತ್ತುಂಡು ಅಂಚಾನೆ ಇನ್ನಿ ಒಂಜಿ ಪಾಡಿತ್ತೆ ಚಾನಲ್ದಕ್ಕೆಲ್ಲ ಬತ್ತಿತ್ತೇರು. ಬೊಕ್ಕ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಪೂರ ಬತ್ತಿತ್ತುಂಡು ಪಾಡ್ದಿತ್ತೇರು ಜವನೇರು ಪೂರ. ಐಕೆ ಆನೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಪಾಡ್ದಿಜಿ ಆನಿತ್ತೆ ಯೂಟ್ಯೂಬ್ ಚಾನಲ್ ಪಾಡೊಂದುಲ್ಲೆ ಗಂಜಿ ವನಸ್ ಬಲೆ ತೂಲೆ ವರ ವಿಸಿಟ್ ಕೊರ್ಲೆ ನಿಕ್ಲು ವರ ಇಂಟ್ರಡ್ಯೂಸ್ ಮನ್ಪ್ಲೆ ಗಂಜಿ ವನಸ್ ಅವರ ಟೇಸ್ಟ್ ಮನ್ಪ್ಲೆ ನಿಕ್ಲು ತೂಲೆ ಗಂಜಿ ಬೊಕ್ಕ ಮೀನು ಫ್ರೈ ಪಲ್ಯ ಚಟ್ನಿ ಒಂದು ಮಾತೊಂಡು ಉಪ್ಪಾಡು ಬೊಕ್ಕ ಚಿಕನ್ ಪುಳಿ ಮುಂಚಿ ಎಟ್ಟಿ ಸುಕ್ಕ ಬಂಡ ಸುಕ್ಕ ಪೂರ ಉಂಡು ಅವರ ಬಲ್ಲೆ ನಿಕ್ಕುಲು.